ಮಕ್ಕರೇ ಮಕ್ಕರೇ ಹೆಚ್ಚಿನ ಕಾಮಿಡಿ ಮಾರೆ. ಜಾರ್ನಿ ಒಲ್ಲತ್ತು ಜಾರ್ನಿ ಮೂಲಿ. ಹಲೋ ಎಂಚ ಸ್ವರಜ್ಜ ಸ್ವರಜ್ಜ ಜೋಡ್ ಮಾತಿರ್ಲಿ ಉದಾರ ಸರೋಜ ಬಂದ ಯಾನಲ್ಲ ಇರ್ನ ಸ್ವರ ಸರಿಜ್ಜ ಬಂದಿನ್ಯ ನಂದು ವೈರಕ್ಕನ ಪಿ ಮಾಧವಿ ಪಾತಿರ್ನು ಮಾಧವ ಎತ್ತಿ ಮಾಧವಿ ಅಂದೊಂದು ಎಂಚ ಈಜೆ ಅಕ್ಕ ಫುಲ್ ಬಿಸಿ ಇನಿ ಫುಲ್ ಬಿಸಿ ಎಂಚಿನ ಇನಿ ಫಂಕ್ಷನ್ ಬಂದಿರಿ ಇನ್ ಬಂದ ಪುಂಡ ಮುಂಜಾನೆ ತುಂಬೆ ಬಂದೋಡು ಈಜೆ ಅಕ್ಕ ಫುಲ್ ಬಿಸಿ ಅದೇ ಬಾಳೆ ತೊಟ್ಟಿಲ್ ಬಾಡ್ರನಾ ಶಾ ಆಯ್ತು ಆಯ್ತು ಇನಿ ಬಿಲ್ಕುಲ್ ಆಯ್ತು ಆಮೇಲೆ ಗೊತ್ತಾಂಡು ಬಾಳೆಗೆ ಬುದರ್ದಿ ಇರತ್ತೆ ಎಂಚ ಬಾಳೆಗೆ ಬುದರ್ದಿ ಇರತ್ತ ಇಲ್ಲೇ ಫೋನ್ ದಿಲೇ ಇರೆ ಇರಕ್ಕ ದಾದಾ ಜನ್ಯರಿ ದಾದಾ ಜನ್ಯರ ಜಾಗ್ರತೆ ನಾನು ಅಂಚಿನ ಹುಡುಗಿ ಅಂತ ದಿಲೇ ಫೋನ್ ದಿಲೇ ಪಕ್ಕಡೆ ಒಲ್ತು ಮಾತ ಬರ್ಪಣ ಮಾರೆ ಬಾಸಿ ಚಂದಿನ ಮಾತ ಇದು ಆರ್ಮನ್ನ ನಿಜಾದಿಪ್ಪ ಅಂಚನ ಅಲಾದಿಪ್ಪ ಪಲ್ಲಕ್ಕೆ ಒಂಜಿ ಅಕ್ಕ ದೂರ ಪೋತಿರ ಮಾರ ಒಂಜಿ ಟೈಮಿಂಗ್ ಸೆನ್ಸ್ ಇಜ್ಜು ಮಾರ ಮಂಡೆ ಚಾಪು ಎಂಚಿನಕ್ಕ ಸೀದಾ ಬರ್ಪಿನ ಬೆತ್ತ ಬತ್ತಿಲಕ್ಕ ಒಂಜಿ ಎಂಟ್ರಿ ಮ್ಯೂಸಿಕ್ ಬೊಚ್ಚ ಇರಗೆ ಎಂಟ್ರಿ ಮ್ಯೂಸಿಕ್ ಉಂಡು ಇರು ಸುರುರ್ದ ಬಲೆ ಪೊಲಿ ಉಂಟಲೆ ಇನ್ನೊಂಜಿ ಪಾಡ್ಲಿ ಅವ್ಳು ಬಲ್ಲಡು ಪಾಡ್ಲಿ ಪುಗ್ಗೆಲಕ ಪಾಡ್ಲಿ എന്നത്ത് മാറി ഇന്ന് പുകയിൽ പാട്ട് എന്നെ പുകയിൽക്ക ഇത് ലെപ്പാത്തായി ആവലെ വരെ എന്തുവാണ്ട വൈറക്ക ತೀರ್ತೀನಿ ಇನ್ನು ಮೋನೆ ದೂನಗದಾನೆ ಬಣ್ಣಲಡಿ ದೀತಿನ ಗೆಂಡದಡ್ಡೆಲ್ಲ ಕಾತೀನಿ ಕಾರಣ ಅಕ್ಕ ಕಾರಣ ನೀ ಫೋನ್ ಬರ್ಪಿ ಪಾತೇರಿ ಹಲೋ ಇರಿ ಹೊರ ಬಂದ ಅರ್ಥ ಆಗುಜ ಮಾರ್ಯಾರೆ ಅಕ್ಕ ಬಿಜಿ ಉಳ್ಳೇರಿ ಫುಲ್ ಬಿಜಿ ಉಳ್ಳೇರಿ ಇರ್ದಿಲ್ಲ ಫೋನ್ ದಿಲ್ಲ ಪಾಕ್ಕರಿ ಜನ ತಲಗಂತ ಇಂಗಿನ ಬೇ ಫೋನ್ ಅಕ್ಕ ದಾದಗೆ ಆರು ಸರೋಜಕ್ಕುಲ್ಲಿರತ್ತೆ ಆರು ಇದೇನು ಫಂಕ್ಷನ್ ಗೆಸ್ಟ್ ಆದ್ಲೆ ಅದಾ ತಕ್ಕ ಮೂಜಿ ಕಾಸ್ತಾಯ ಹಾಗೆ ಬಿಡೆ ಒಂದು ಫಂಕ್ಷನ್ ಗೆ ನಾನು ಗೆಸ್ಟ್ ಆದ್ಲೆ ಪುನಗ ಆಪುಜಿಂದ ಎಂಚ ಬಂದವೆ ಅತ್ತೆ ಅಕ್ಕ ಈ ಬಾಳೆ ತೊಟ್ಟಿಲಿಗೆ ಫಂಕ್ಷನ್ ಬೋಡಿಗೆ ಬಾಳೆ ತೊಟ್ಟಿಲು ಬಾಳೆಗೆ ಪುದರ್ ದೀಪನ ಒಂದು ಏತಡ್ಡ ಕಾರ್ಯಕ್ರಮ ಐಕ್ಯನಲ್ಲೇ ಪುನಗ ಆಪುಜಿ ಬಂದು ಎಂಚ ಬಂದವೆ ಹಾಗೆ ನಾನು ಸುರುಕು ಅಂಚೆ ನಿನ್ನಿನಿ ಬಾಳೆಗೆ ಪುದರ್ದಿಯರನ್ನು ಮುದುಲ ಬಾಳೆಗೆ ಪುದರ್ದಿಯರತ್ತೆ ಬಗಲೆ ಇರೊಂದು ತುಯ್ಯರಂಚು ತೋರಲರ್ತೆ ಒಂಚೂರು ಸಜ್ಜಿಲ್ಲರ್ತೆ ಒಂಚೂರು ಉದ್ದಲ್ಲರ್ತೆ ಒಂಚೂರು ಪರ್ಲಿಲ್ಲತ್ತ ಇಜ್ಜ ಬಂತು ಜರಕಲ್ ಅಂಚ ಇರು ಬಾಳೆದ ತೊಟ್ಟಿಲ್ ನೇಲ್ಪಾರ ಬರೋಡಿ ಎಂದಿನಾಗಿ ಹಾಕಿನಿ ಅಕ್ಕಳಿಗೆ ಹಾಕಿರ ಪೂಜೆ ತೈಗೆ ನಿಕ್ಕ ಹಾಕಿನಿ ಮೂಜಿ ಕಾಸ್ತಾಯ ದಿನ ಪುರ್ಲೆ ಪೋನ ಯಾನ್ ಬೇಲೆ ಉಡ್ಪೆ ಅಬ್ರು ಅದು ಬುಡ್ಬಿಡ್ಪಿ ಅಣ್ಣ ಲೋನ್ ಒಂಜಿ ಸಣ್ಣ ಅಂದ ಬುಡ್ಪಿ ಅತ್ತೆ ಅಕ್ಕ ಹೆಂಗೊಂಜಿ ಕೇಂದ್ರ ಇತ್ತಂಡು ದಾದ ಕೂಡ ಬೋಡ ಅವತ್ತೆ ಅಕ್ಕ ನಾವು ಈತ ಪೂರ ಫಂಕ್ಷನ್ ಕ್ಯಾನ್ಸಲ್ ಮಾಡ್ತದೆ ಇನ್ನೊಂಜಿ ಈತ ಪೂರ ಕ್ಯಾನ್ಸಲ್ ತಾತ ಇಟ್ಟಿನಿ ಒಂಜಿ ಫಂಕ್ಷನ್ ಹೋಗೋದೆ ತಂದಿ ದಾದ ಪಣ್ಣನ ಇರದಲ್ಲ ಕೇಂದ್ರ ಇಜ್ಜಿ ಇಜ್ಜಿ ಪಣ್ಣ ಅದಲ್ಲ ಬಂತೇಜಿ ಅತ್ತೆ ಅಕ್ಕ ಅಂಚತ್ತವು ಒಂದು ನಮ್ಮ ಈತ ಪೂರ ಫಂಕ್ಷನ್ ಕ್ಯಾನ್ಸಲ್ ಮಾಡ್ತದೆ ಇನ್ನೊಂಜಿ ಮೀಟಿಂಗ್ ಇತ್ತ ನಾಯಕ ಅವೊಂಜಿ ಬಾರಿ ಮಲ್ಲ ಕತೆ ಉಂಟು ಬೇ ಅಕ್ಕ ದೊಡ್ಡ ಪರಂದಿಲ್ಲ ಓವರ್ ಆಕ್ಟಿಂಗ್ ಮಲ್ಪೋಚಿ ಮೂಜಿ ಕಾಸ್ತಾಯ ಇನ್ನ ಜಾಸ್ತಿ ಹಾಕುದು ಬಾಸೆ ಜನ್ನ ಎನ್ನ ಈ ವೈರಕ್ಕನ ಈ ಗ್ಯಾಂಗ್ ನನಾತ್ ಮಲ್ಲಾಯರು ಅಂದೇನಾ ಈ ವೈರಕ್ಕನ ಗ್ಯಾಂಗ್ ಈಗ ನೀ ಪಾತ್ರ ಗೊತ್ತು ನಮ್ಗೆ ಈ ವೈರಕ್ಕನ ರೆಡ್ ಕೈ ಸೇರ್ದ ಚಪ್ಪಾಳೆ ಆಯ್ತು ಕೊಂಚಿ ಆಜಿ ಕೈ ಸೇರ್ದ ಏರಿ ದೇವಿ ವ್ಯಾಪಾರಮ್ಮ ಕತೆ ಮೂಜಿ ಕಾಸ್ತಾಯ ಅಂಚ ಬಣ್ಣಂಬೆ ಅಂಚತ್ತು ನನ್ನೊಂಜಿ ಆಜಿ ಕೈ ಪಂಡ ನನ್ನೊಂಜಿ ಮೂಜಿ ಜನ ಈ ಗ್ಯಾಂಗ್ಗೆ ಎಂಟರ್ ಆಯರುಲ್ಲೇರು ಹಕಲು ಸಾಮಾನ್ಯರತ್ತು ಸಾಮಾನ್ಯರು ಸಾಮಾನ್ಯರು ಅಸಾಮಾನ್ಯರು ಸಾಮಾನ್ಯರು ಗತಾನುಗತಿಲು ಅಕಲ್ನ ಪಿರೌಡು ಕಿಟ್ಟುಂಡು ಹೆಂಗೊಂಜಿ ರಡ್ಡು ಓಡಿತ್ತನು ದಾದಾ ಕಿಟ್ಟು ಅಂಚ ಬಣ್ಣ ಅವಂಚ ತೂತಂಗ್ ತಿಂತಾರೆ ಅಟ್ಟುಂಡು ಕಿಚ್ಚವ್ ಎಂಜಿನೇನು ಗಿಚ್ಚವಡು ಎಂಜಿನೇನು ಅವತ್ತಿ ಕಿಚ್ಚವ್ ಕಿಚ್ಚು ಬನ್ನಿ ಮೆಲ್ಲ ಮೆಲ್ಲ ಬಿಚ್ಚು ದಂಡೆ ಸೆಕೆಟ್ಟಿನ ಪುರ ನಮ್ಮೆ ಒಂಜಿ ವಿಷಯ ಗೊತ್ತುಂಡ ಅದಕ್ಕ ಇಡಿ ಮುಟ್ಟ ಅಕಲ್ನ ಮೋನೆ
ಮೋನಿನ ಯಾನು ತೂತುಜಿ ಎನ್ನ ಮೋನಿನ ಅಕ್ಕಲು ತೂತುಜೇರು ಈರ್ದೆ ಅಕ್ಕಲ ಮೋನೆ ತೂತುಜಾರಿ ಅಕ್ಕಲು ಹೆಲ್ಮೆಟ್ ಪಾಡ್ತಿತ್ತೇರು ಬಟ್ ಅಕ್ಕಲು ಇರ್ನ ಮನೆ ತೂತಿಪ್ಪೆ ಇಜ್ಜಿ ಯಾನು ಬೆರಿ ಪಾಡ್ತಿತ್ತೆ ಓ ಬಾಸೆ ಕಟ್ಟಿನಯ ಎಲ್ಜಿನಡಿ ಪಾಡು ಬಾಸೆ ಅಕ್ಕಲು 3 ಜನ ಸಾಮಾನ್ಯರತ್ತು ಅಸಾಮಾನ್ಯರು ಸಾಮಾನ್ಯರು ಇನಿ ಬರಿಯರು ಒಳ್ಳೆಯರು ಎನ್ನಡೆ ಅಕ್ಕ ಅಕ್ಕಲು ಬರ್ತೀರಿ ಅಕ್ಕಲು ಬರ್ತೀರಿ ಏರು ನಿಕ್ಕೆಂಚ ಗೊತ್ತಾಯಿನಿ ಅವಳು ಬುಲೆಟ್ ಸೌಂಡ್ ಅಂಡಿ ಬುಲೆಟ್ ದ ಸೌಂಡ್ ಆ ಸತೀಶ್ ಅಣ್ಣ ಡ್ರಿಲ್ಲಿಂಗ್ ಮಿಷನ್ ಉನ್ ಮಾಡ್ತೀನತ್ತ ಬಾಸೆ ಜನ್ನಪುರ ಬುಲೆಟ್ ದಲಕ ಇತ್ತನು ಚಂದಿನ ಅಮ್ಮ ಯಸ್ ಅಕ್ಕಲು ಬರ್ತೀರಿ ಇರು ವಾಸ್ತವಗ ಬಲೆ ವಿಲನ್ ಸರಿಯಾ ಪಾಂಡ ಅಕ್ಕಲು ಬತ್ತೀರು ಅಕ್ಕಲೇನು ನಾನು ಇರುಕುಲ್ಲ ಈ ಹ್ಯಾಂಡಲ್ ಮಲ್ಕೊಡು ನಿಖಲ್ ದಾದ ಪ್ಲಾನ್ ಪಾಡುನಿ ಎಂಗ್ಲು ಪ್ಲಾನ್ ಪಾಡೋಣಂತೆ ಬೊಕ್ಕ ಉಂತಾರೆ ಜಾಗನಾಡು ಇದೇ ಹೇಳ್ತೀನಿ ಬಿಲ್ಡಪ್ ಇದೇ ಹೇಳ್ತೀನಿ ಕಾಯ್ತಾನೆ ತೆಲಿಕೆ ಪೆಗ್ಮಿದೆ ಎಲ್ಲ ಒಂದು ಇತ್ತು ನಿಖಲು ಆಡಿಷನ್ಗೆ ಬೈದಿನ ರೌಡಿ ನಕುಲ ಅಮ್ಮನ ಅತ್ತೆ ಪಪ್ಪಾದು ಪೌಡು ಅಮ್ಮನ ಅತ್ತ ಪಪ್ಪಲತ್ತ ಲಕ್ಕದೆ ಲಕ್ಕದೆ ಕುಲ್ ದಿನ ಅಂತ ಲಪ್ಪವರ ಲಕ್ಕದೆ ಲಕ್ಕದೆ ಓವರ್ ಮನ್ ಪರ್ಚಿ ಬಗ ಲಕ್ಕೆರ ಬನ್ನಿ ಲಕ್ಕದೆ ಲಕ್ಕದೆ ಜಂಕಿ ಕಮಲ್ ಪಿಸ್ತೂಲ್ ತಿರ್ಗಾವ್ என்னடா தட திருக்காவு ತಿರ್ಗಾ ಒಂದು ಲಗ್ ಲಗ್ ಬರಗಲ್ಲ ಕ್ಯಾಪ್ ಪನಮ್ಮ ಅಂಚಿನಿ ಆಯ್ತು ತಗಡ್ ಬೆಚ್ಚ ಅರೆ ಬಾಯ್ ಅತ್ತಿ ಬಗ ಅರೆ ಓ ಬಾಯ್ ಲೆತ್ತಿನಿ ಇಂಗ್ಲಿಷ್ ಇಡು ಅವು ಹಿಂದಿ ಎಂಚಾನಲ್ಲ ಅವು ಕೇಂಡಾನು ಅರೆ ಬಾಯ್ ಮೇಯ್ನೀರಾ ಮೇನಿರ ಒಂದು ಬೆಚ್ಚ ನೀರು ಅವತ್ತೆ ಮಕ್ಕರ್ನೈ ಯಾನಕ್ಕೆ ನೀ ಮೂಲ ಮೈನೀರಾ ಯಾನತ್ತು ಬಗ ಅಕ್ಕ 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 ಈ ಸರ್ತಿ ಮನ್ಪುರ ಅಂದ ದಾದ ಸುಕ್ಕ ಹೋಯ್ ಬೇ ಆಯ್ ಕೆಟ್ಟವೆ ನಾನು ಕೇನ್ ಬೋಲೋ ದಬೆ ಅಕ್ಕ ಮಾರಿ ಮುತ್ತಲ ಕುಲ್ಲಲ್ ಮಾರೆ ಉಪ್ಪುಂಚಿ ಮಲ್ಪ ಇಲ್ಲತ್ತ ಮೈನಿ ಏರ್ಲಾ ದಿಪ್ಪಾಡು ನಮ್ಮ ನಾಚಿಗೆಟ್ನ ಮುಡ್ಚಿ ಫುಲ್ ಬಿಲ್ಡಪ್ ದಾದಮೆ ಓಡಿ ಹಚ್ಚಿ ಧೈರ್ಯ ತೋನು ನಾಚಿಗೆಟ್ರ ಬಲ್ಲಿ ಓಡಿ ಹಚ್ಚಿ ಮೇಲಿ ಎಂಕಾಯನ ಕೋಡಿಗೆ ಓಡಚ್ಚಿ ಫುಲ್ ಬಿಲ್ಡಪ್ ಬೇಡ ಬಂದೆ ತಾನೇ ಎಡ್ಡೆ ಬೊಕ ಬಕ್ಕಬಾ ನೋಡಿ ದಾದ ಬನಡು ಬರ್ಸ ಭಯಂಕರ ಇನ್ನ ಬಾರಿ ಓವರ್ ಆಕ್ಟಿಂಗ್ ಹಾಕೊಂಡು ಒಂದು ಪಂಡಿಲಕ್ಕ ನಿಕೋಲ್ ರೌಡಿ ನಾಕುಲ ಮರ್ಲೆ ಮರ್ಲತ್ತು ಎಂಕಲು ಅದು ಸಾಮಾನ್ಯ ಹತ್ತಿಲ್ಬೇಕು ಬಿಲ್ಡಪ್ ಬೊಕ್ಕ ಬೊಕ್ಕ ಎಂಕಲು ರೌಡಿ ನಾಕಲು ಬೊಕ ನಿಕೋಲ್ ರೌಡಿ ನಾಕುಲ್ ಲಕ್ಕ ತೋಜ್ಜರ್ పండే మేము లెత్తను పరపన పొడిచి సదాశివం లెత్తను బొత్తలు లెత్తను ಅಂದಿಯಾ ಪಲ್ಲ ಕಡಪನ మనీ పంది కుళ్ళు ದಾದಕ್ಕ ನಿಕೋಲ್ ರೌಡಿ ನಾಕುಲ್ ಲಕ್ಕ ತೋಜ್ಜರ್ ದಾದ ಬಂದ ಕೈರಿ ತೂನಗ ರೌಡಿ ನಕಲ್ಲಾಗ ತೋಜರು ಅದೇ ತೂನಗ ರೌಡಿ ನಕಲ್ಲಾಗ ತೋಜರೆ ಎಂಗ್ಲು ಪಿಲ್ತೇಸ ಬರ್ತದೆ ವೈದಿನತ್ತಿ ಎಂಕುಲು ರೌಡಿ ನಕಲು ಹೌದಾದಮ್ಮೆ కుడు మధు కేడు గించిన అవి కేడు కేడు అవి ఎక్కడ జన కేడు ఇత్తేంజిన బత్తి నువ్వు అవి ఎక్కడ పాట నెనిపిత్తి జిత్తే వాటి ಒಂದರ ನಿಮಿಷ ಕೇಡು ಬರ್ಬೇಕು ನೀನು ಫಸ್ಟ್ ಟೈಮ್ ತುಯಿನಿ ನಾಚಿಕೆಟ್ಟವೆ ಮಾರೆ ಎಂಕ್ಲೇನು ನೀ ಪಂದೆ ಕುಳ್ಳುಡು ಒಂದು ಇತ್ತೆ ನಿಕುಲು
ಆಡಿಷನ್ ಬತ್ತಿ ನಕಲು ರೌಡಿಸಮ್ ಅದ ಅಪ್ಪಣ ಕುಲ್ವೆ ಲಕ ಒಂದು ಬಂಡಿಲಕ ನಿಕುಲ್ನ ಪುದರ್ ಎನ್ನ ಪುದಾರೆ ಸಂಗು என்ன புதாரு ரிங்கு ಎನ್ನ ಪುದಾರ್ ಗಂಗು எங்கள் மூச்சன சேர்ந்தா ಸಲಿಂಗಲು ಪಾಂಡಿ ಜವಾರ್ ಈಗ ಸಾಯಿಂಗನಾಕಲು மண்டை மண்டை சமைச்சனக்கு சலிங்கத்த ஷார்ட் அது எங்க மூச்சன சேர்ந்தா காச்சா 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 ಮುದೆಲಂತೆ ಎಂಚಿನ ಮನೆ ಬಲ್ಲೆ ಗಡಪನಾಗ್ಲೇನ ಮಾತ ಇಂಚ ರೌಡಿನ ಮಕ್ಕಳು ಮಾತ್ರ ಇಂಚನೆ ಹಾಕೊಂಡು ಮುದೆ ನಡೆದ್ರೆ ಕರ್ಪನ್ ಬಲ್ಲೆನತ್ತ ಮಾರ ಈ ಮರ್ಲಕ್ಕ ಒಂದು ಸಾವು ತುಲೆ ಎಬಿ ಅಂಚ ತುಲೆ ಬಣ್ಣತ್ತು ಒಂದಿ ಪಾತೆರಗ ತುಲೆ ಮಣ್ಣಿನಿ ಪಾತೆರ ತುಲೆ ಇತ್ತೆನಿಕ್ಲ 3 ಜನಕ್ಲ ಯಾನ ಇಂಟ್ರೆಸ್ಟ್ ಅವು ಇಂಟ್ರೆಸ್ಟ್ ಆಗ್ತಾವ ಇಂಟರ್ವ್ಯೂ ಹಾ ಇಂಟರ್ವ್ಯೂ ಮಲ್ಪ ನಿನ್ನದ ಹಂಗಿದೆ ಹೇಳ್ತೀನಿ ಇಟಲಕ್ಕೆ ಅವು ಇಂಟರ್ವ್ಯೂ ಫೈನಲ್ ಅಂದ ಹೆಂಗ್ಲ ಗೊತ್ತಾನೆ ಸೆಕೆ ತುಲೆ ನಿಕ್ಲೆಗಿತ್ತೆ 3 ಜನಕ್ಲ ಒಟ್ಟಿಗೆ ಇಂಟರ್ವ್ಯೂ ಮಲ್ತಾರೆ ಬುಚ್ ಓಕೆ ನಿಕ್ಲೆನ ಒರಿಯೊರಿಯನೇ ಇಂಟರ್ವ್ಯೂ ಮಲ್ಪುನಿ ಯಾನು ಅಂಚ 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 ಡನ್ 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 ನಿಕುಲ್ದೂರ ಒರಿನೇ ಮನ್ಪುಣ್ಗೆ ಮಗ ನಿಕುಲ್ 3 ಜನ ಪೋಂದುಲ್ಲ ಮತ್ತೆ ಮೇ ಅರ್ಬೇಂದಿ ಯಾನ್ ಈ ಅಂತು ಅಂದು ಯಾನ್ ಇವರ ಮನೆ ಬಂದ ಎರಡು ಲೋರಿ ಬಲೆ ಮಾರೆ ಅಕ್ಕ ಏನು ಮನ್ಪುಲೆಕ್ಕ ಹಾ ಇತ್ತೆ ಈ ಬಲ ಪಂಡಿಲಕ ನಿನ್ನ ಪುದರ್ ಎನ್ನ ಪುದ ಪಂಡದೆ ಕಡೆ ಸಂಗು ಹಾ ಸಂಗು Yes. ಮಿಸ್ಟರ್ ಸಂಗು ಮಿಸ್ಟರ್ ಸಂಗು ಅಂತ ಕಾಲಿ ಸಂಗು ಹಾ ಕಾಲಿ ಸಂಗು ಕಾಲಿ ಸಂಗು ಮತ್ತು ಪುದಾರ ಸಂಗು ಹಾ ಸಂಗು ಹಾ ಒಂದು ರೌಡಿಸಂ ಫೀಲ್ಡ್ ಪನ್ಪಿರುಂಡತ್ತ ಹಾ. ಒಂದು ಖಾಲಿ ಫೀಲ್ಡ್ ಅತ್ತು ಒಂದೊಂದು ಭಯಂಕರ ಫೀಲ್ಡ್ ಮೈಸಾಸುರ ಲೆಕ್ಕ ಆಟನೇ ರೌಡಿಸಂ ಪಂಡ ಭಯಂಕರ ಸ್ಟ್ರಾಂಗ್ ಫೀಲ್ಡ್ ಉಗ್ರ ಪಂಡ ಉಗ್ರ ಪಂಡ ನೆಟ್ ಏರೇನು ಏಪ ಕೇರ್ಪೇರು ಏಪ ಸೈಪೇರು ಎಂದು ಪಂಡ್ರೆ Correct. ಅಂಚಿತ್ತಿನ ಟೈಮ್ ಈ ಸಾವುಗು ರೆಡಿ ಆದೇ ಬೈದಾನ ಯಾರು ರೆಡಿ ಅದ ಬೇದೆ ಪೂರ ತೊಟ್ಟೆವರೆಗೆ ಅಂದೆ ಒಯ್ಕ್ಮೆ ಸಾವಿರದ ಭಕ್ಷ ಬಂದ್ರೆ ಸಾಬಣ್ಣ ಇಂಜಿನ ಮರಮ ಸಯ್ಯರ ಅವೇ ಮರಣದ ಸಯ್ಯರ ಮರ ಜೀವ ಬಾರ ಜೇವರು ಮಾತ್ರ ಸೈಕರಡಿ ಅಕ್ಕ ಎಂಕಲ್ ಫುಲ್ ರೆಡಿ ಆದ ಬೈದ ದೇಪನ್ನಾಗ ಸೈಪುನ ಬದುಕುನ ಪುರ ನಮ್ಮ ಕೈ ಟಿಜ್ಜವು ಅವು ಪೂರ ಭಗವಂತನ ಕೈ ಡುಪ್ಪುನ್ ಗೊತ್ತಾಂಡೆ ಆರು ಸೂತ್ರಧಾರಿ ನಮ್ಮ ಮೂತ್ರಧಾರಿ ಮೂತ್ರಧಾರಿಯ ಕವಲದಾರಿ ಹಾಲುದಾರಿ ಅವತ್ತು ಮಾರೆ ಪಾತ್ರಧಾರಿ ಪಾತ್ರಧಾರಿ ಸೈಯರ ರೆಡಿ ಆದ ಬೈದಕ್ಕ ಸಯ್ಯರ ರೆಡಿ ಆದೇ ಬೈದ ಇತ್ತ ನಿನ್ನ ಕುಡಂಜಿ ಪ್ರಶ್ನೆ ಈ ರೌಡಿ ಎಂಚ ಆಯ ರೌಡಿ ಯಾನ್ ಆಯ್ನ ತಕ್ಕ ಬೊಕ ಏನ್ ಮಂತಿನಿ ಏರು ಶಿಲ್ಪಿಯ ಅಂದ್ ಕೆತ್ತದ ಮಂತಿನಿ ಒಲಿಟ್ಟು ಎಂಜಿನ ಅಕ್ಕ ಬೊಕ ಅಂಚತ್ತು ಮಂತಿನಿ ಏರು ಶಿಲ್ಪಿ ಹತ್ತು ಪರಿಸ್ಥಿತಿ ಪರಿಸ್ಥಿತಿ ಆ ಪರಿಸ್ಥಿತಿ ನೊಂಜಿ ಎಂಕ ಪನುವನ ಪನ್ನೆ ರಾಬಜಕ್ಕ ದಾನೆ ಅವು 25 ನಿಮಿಷ ಉಂಟು 21 ನಿಮಿಷ ಅಂಡ ಬೊಡ್ಚಿ ಹೇಗೆ ನಂಕುಪ್ಪು 20 ನಿಮಿಷದ ಟೈಮ್ ಅವ ಬೊಡ್ಚಿ ನೋಡಪ್ಪ ಸೊ ಅಂಚಾದ ಈ ರೌಡಿಸಂ ಫೀಲ್ಡ್ ಗೆ ರೆಡಿ ಆದೆ ಬೈದ ಪಕ್ಕ ಆತಾ ಓಕೆ ಬರ್ಬಾನೆ ಓಕೆ ತಲೆಂಬ ದಾದೆ ನಾನು ಪೋಬು ನೆಕ್ಸ್ಟ್ ಟೈಮ್ ಬಲ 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 ಹಾ ಬೈ ದ ಬೈ ನಿನ್ನ ಪುದರ್ ನಿನ್ನ ನಾಯ್ದ ಬಾಯಿಗೆ ಅದೇ ನಿನ್ನ ಪುದರ್ ಎನ್ನ ಬದರ್ ಲಿಂಗು ಅಲಿಯಾಸ್ ಲಿಂಗರಾಜ್ ಸವ್ಯರಾಜ್ ನಿನ್ನ ಸಂಬಂಧದ ಎಸ್ ಆಫ್ ಕೋರ್ಸ್ ಮಲ್ಲ ಮೂಜಿಗಾಸ್ತೆ ಸೀರಿಯಸ್ ಒಂದು ಲಿಂಗು ಈಲ ಇಂಚ ಮರಣಗ್ ರೆಡಿ ಆದೆ ಬೈದನ ಅಪ್ಪಂಡ ಅಕ್ಕ ಇರ್ನಾಡೆ ಬತ್ತನ ಸೈಪನ್ ಮಾತ್ರ ಕನ್ಫರ್ಮ್ ನೋ ಯಾನ್ ಸೈಪುನ ಎತ್ತು ಯಾನ್ ಕೆರ್ಪುನೆ ಸೂಪರ್ ಐಡಿಯಾ ಸಾಧಾರಣ ಎನ್ನದಾಗ್ತಿದೆ ಒಂದು ಲಿಂಗು ಈ ರೌಡಿ ಆಯ್ನಿ ಎಂಚ ನಿನ್ನಲ್ಲ ಪರಿಸ್ಥಿತಿಯೇ ರೌಡಿ ಮಲ್ತಿನ ಕಾಯ್ಲಕ ಪರಿಸ್ಥಿತಿ ಏನೋ ರೌಡಿ ಮಾಡ್ತೀನಿ ಬೊಕ ಏನೋ ರೌಡಿ ಮಾಡ್ತೀನಿ ಮೇಸ್ತ್ರಿ ಮೇಸ್ತ್ರಿ ಅವೆಂಚ ಯಾನ್ ಶನಿವಾರದಲ್ಲಿ ಮೇಸ್ಲು ಟಾಪಿಗೆ ಒಯ್ತು ದಕ್ಕಿನ ಟಾಪಿ ಯಾರನ್ನ ಮಂಡಿಗಾರ್ ಕೊಟ್ಟೆ ಅದು ಚಟ್ಟೋಗು ಯಾನ್ ಸೀದಾ ಜೈಲು ಹಿಡಿದ್ಬೇಕೇನ್ ರೌಡಿ ಅದು ಫುಲ್ ತಗಡ್ ವೆಚ್ಚ ಆದಮೆ ಓಕೆ ಅಪ್ಪಂಡ ನಿನ್ನ ಕತೆ ಇಂಚಿನ ಅದ ಸರಿ ಅಪ್ಪ ಓಕೆ ಥ್ಯಾಂಕ್ಸ್ ಫಾರ್ ಜಾಯ್ನಿಂಗ್ ಜಾಯ್ನ್ ಆತಿಜ್ ಆತಿಜ ಪನ್ನಡ ಏಂಚಿನೆ ಅಗ್ರಿಗೋಲ್ಡ್ ಜಾಯ್ನ್ ಅಲ್ಲ ಓಕೆ ಓಕೆ ನೆಕ್ಸ್ಟ್ ಕಂಟೆಂಟ್ ಆದಮೆ an entry build up ನಿಗ್ಲಾದ ಕಾಂಕರಂದೆ ಪರತ್ತು ದಲ ಪನ್ಪರ ಆತಿರಿಯೇ ದಾದಂಬೆ ಎಡ್ಡ ನೆತ್ತಿ ಕಂಡೆನಾ ಹತ್ತು ಉರಿಬಡಿಕೆ ದಾದ ಉಂಡ ದಾದ ಒರಿ ಬಡಿಕೆನಾ
ಇಂಟ್ರೆಸ್ಟ್ ಉಂಡಾ ಜಾಯಿನ್ ಆಯ್ರೆ ರೌಡಿಸಮ್ ಗಂದು ಆಯ್ಕೆತ ಬೈದಿ ಇಲ್ಲ ಎಂಚ ಮರಣಗು ರೆಡಿ ಆದೇ ಬೈದನ ನಿಮ್ಮಿಂದ ಮರ ರೆಡಿ ಆದ ಬೈದಿನ ಇದು ಯಾರು ನನಗೆ ಲೈಕ್ ಮರ ರೆಡಿ ಆಡ ಅವು ಹತ್ತು ಮಾರ ಮಾಡರ್ ಮಾರ ಸಯ್ಯರ ರೋಡ್ಗೆ ಫೀಲ್ಡ್ ಗಾಡಿ ಬೈದಂಗೆ ಏನ್ಯಾರು ಎಂಕ ರೆಡಿ ಆದೆ ಬೈದಿ ನಿನನೆಂಚ ಪರಿಸ್ಥಿತಿ ರೌಡಿ ಮಲ್ತಿನ ಅತ್ತವ ಬಗ ನಮ್ಮ ಮಕ್ಕಳು ಪನ್ನ 2 ಜನ ನಿತ್ತೇರು ಯಾರೋ ಬೇಲೆ ಅಂತ ನಿತ್ತೆ 3 ಜನ ಓಡಿ ಬಂದು ಮಕ್ಕಳು ಸರಿ ನಿಕ್ಕೊಂಜಿ ಕುಡಂಜಿ ಪ್ರಶ್ನೆ ರೌಡಿಸಮ್ದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಗೊತ್ತಜ್ಜಿ ಏನು ಬೋಡಿತ್ತು ಪೆಟ್ಟದ ಕೊಲು ಪೆಟ್ಟಡೆ ಕಟ್ಟದ ಕೋರಿ ಕಟ್ಟಡೆ ಯಾರದಿ ತಾತದ ಬನ್ನಿ ಅವಳ ವೆರಿ ಗುಡ್ ಅಂಚಾಂಡ್ ಖುಷಿ ನಿರ್ಮಾಣ ಬರೋಣ ಸುಕುಮಾರ ನನ್ನ ಭೂತ ಬತ್ತಿತ್ತಾರ ಅಂದ ಬತ್ತಿತ್ತೆ ಬತ್ತಿತ್ತಾರ ಯಾರಿತ್ತು ಜವಲೆ ಟೇಬಲ್ಡು ಈ ಏರ್ ನಮಗೆ ನಾಗೇಶ ನನ್ನ ಬಗ್ಗೆ ನಾಗೇಶಣ್ಣ ನಮಗೆ ಯಾರೇ ಈ ನಾಗೇಶಣ್ಣ ನಮಗೆನಾ ದೇವರಾಜ ಅಂದು ಅಂದ ಯಾರು ಗೊತ್ತಾನ ಎಷ್ಟು ಕ್ಲೋಸ್ ಭಯಂಕರ ಅಕ್ಕ ನಮ್ಮ ಅಕ್ಕ ಅಂದ ಯಾ ನಾಗೇಶ ನನ್ನ ಬಗ್ಗೆ ಗೊತ್ತಾಗಿಜ ಇದು ನಿನ್ನ ಬರೆಯುವ ಬರಿ ಎನ್ನ ಈ ಬರ್ರಿ ಪಲ್ಲ ಕಿರ್ ಇರ್ನ ಬಾರಿ ಇರ್ದು ಜಾಸ್ತಿ ಬೆರಿ ಅಂಡ ಗೊತ್ತಾಗಿಜ ಗಜ್ಜಿ ಭಯಂಕರ ಕ್ಲೋಸ್ ಅಕ್ಕ ಬರ್ರಿ ಅಕ್ಕ ಊರ ಹೆಂಗ ಅಕ್ಕ ಬರ್ರಿ ಪಲ್ಲ ಕಾಕ అక్కడ దూరడు బూర్రవన మేలుగు బూర్ర నెత్తెరక సైవన ಆಗ ನಮ್ಮನೆ ಬೇರೆ ನಮ್ಮನೆ ಮತ್ತೆ ಬರಲಿದ್ದಿ ಪಾಪ ದುಂಬುದಂತ ರೌಡಿಸಮ್ ಫೀಲ್ಡ್ ಬರಡೊಂದು ನಾವು ಪೂರ ಮಂಡ್ಯದ ಕ್ರ್ಯಾಕ್ ಬರತ್ತಾರ ಹೌದಾದ ಫುಲ್ ರೌಡಿಸಮ್ ಫೀಲ್ಡ್ ಹೆಂಗಲ್ಲ ಫೀಲ್ಡ್ ಬಂದ ನೆಂಚ ನಮ್ಮ ರೋಡಿಸಮ್ ದತ್ತು ದಾರಂದ ಅಳ್ತ ಅಳ್ತವ್ರ ಅಂಚ ಇದು ಈ ಯಾನ್ ದಾದ ಬರುವೆ ಬನ್ನಿನಿ ಅಕ್ಕ ಬರುವುದ ಅಕ್ಕ ಬರಲಿ ಸತ್ಯ ಸತ್ಯ ಮುಂಚೆ ತಿರ್ಗಾರಿ ಓ ದೇವ ಅವ ಅಕ್ಕ ಮೋಕೆಡು ಅವನ ಬೇಲೆ ಕನ್ಸು ಅಕ್ಕ ತಯಾನು ಅಕ್ಕಗ ಮೋಕೆ ಉರ್ಕರ್ನಿ ನಾಗೇಶ್ವರ ನಮಗೆ ಹತ್ತು ಬಗ್ಗೆ ರಮೇಶ್ ಅಣ್ಣ ನಮಗೆ ರಮೇಶ್ ಅಣ್ಣನ ವಾ ರಮೇಶ್ ಅಣ್ಣನ ರಿಕ್ಷಾ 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 ರಿಕ್ಷಾದ ರಮೇಶ್ ಅಣ್ಣ ರಿಕ್ಷಾ ಹತ್ತು ಮಸ್ತ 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 ಹಸ್ತ ರಮೇಶ್ ಮಸ್ತ ಸಾನೆ ಮಂಟದ ಟಿಕ್ಕಿ ಟಿಕ್ಕಿ ರಿಪೇರಿ ಯಾರಲ್ಲ ಮೇಲೆ ಕಡೆಗೊಂಡು ಗಂಡ್ರೆಂಡು ಚೈನ್ ಮಾಡ್ವೇರು ವೈಟ್ ಅಂಡ್ ವೈಟ್ ವೇಸ್ಟ್ ಶರ್ಟ್ ಮಾಡ್ವೇರು ಈ ಅನ್ನ ಬಗ್ಗೆನಾ ಈಗ ದುಂಬೆ ಬಂತ ಮಸ್ತ್ ಕ್ಲೋಸ್ ರಮೇಶ್ ಅಣ್ಣನ ಬಗ್ಗೆ ಸತ್ಯ ರಮೇಶ್ ಅಣ್ಣನ ಬಗ್ಗೆ ನೆಟ್ಟು ಸುಳ್ಳು ఆమ్లెటా సింగల్ డబలా ಬುರ್ಜಿ అయ్యో బుర్జి ರಮೇಶ್ ನಮಗೆ ಹತ್ತು ಬೊಕೆರನಗೆ ಯಾನು ಯಾನು ಉಲ್ಟಾಯ ಹತ್ತಿಯೇ ಉಲ್ಟಾಯ್ತು ಬೊಕೊಂತಾಯ ತಾಲಿ ಬಂದೆ ತಾಲಿ ಬಂದಾಗ ನಿಕ್ಕು ಮೂರು ದಾದ ಬೇಡ ನಿಕ್ಕು ತಾಲಿ ಬಂದ ಓಲಿ ಬರಲ್ಲ ಸರಿ ಯಾನ ಅಲ್ಲತ್ತಿ ಇತ್ತೆರೆಗೆ ಹಾಕುವರೀರಿ మే ఒక్క భూమి పడదు మరి నీచాల తిరగాయ మాత్రం అక్క దాయక ఈ రానం నాకిందాక అక్క ఆయన అమ్మే రమేషే ఇంక 2 లక్ష కొరందే 2 ವರ್ಷ అండ్ ఫోన్ మల్తన ఫోన్ తెప్పుజే ఇత్తే ఇమే దిగ్గేత ఇమెగ బాడ్ని ఐదు బాడైనా ದಾದೆ ರೌಡಿನ್ ಗೊತ್ತವಚ್ಚ అక్క ఇర్బల్న అక్క ಇಂದು ಎಂಗ ನಿಗಲ್ಲ ಖುಷಿ ಆಗ್ತದೆ ಖುಷಿ ಆಯ್ತನ ಹಾ. ನೀ ಎಡ ಮೆಂಕೊಂಜಿ ಕೇಂದ್ರ ದಾದ. ಅರಡನ್ ಕೇಂದ್ರ ఏ బర్చి మాట్లే అంచనగానే ಅಂಚತಿ ಎಡ್ಡೆಡ್ ಕೆಂಡಕ್ ಪನ್ವೇರ కేన్ కేన్ ನೇ ಅಕ್ಕ ಎಂಕುಳ ಮಾತ ಕೇಂಡರ್ ಯಾನೆಂಚ ರೌಡಿ ಆತೀನಿ ಮೇಂಚ ರೌಡಿ ಆತೀನಿ ಆಯಂಚ ರೌಡಿ ಆತೀನಿ ಮಾತ ಕೇಂಡರ್ ಎಂಕೊಂಜಿ ಇರಡ ಕೇಂದ್ರ ಒಂಜಿ ಜಸ್ಟ್ ಒಂದು ಕ್ಯೂರಿಯಾಸಿಟಿ ಈರೆಂಚ ರೌಡಿ ಆತೀನಿ ಕಾಪಿ ಅಂತಾರೆ ಇಚ್ಚಿ ಕಾಪಿ ಅಂತಾರೆ ಇಚ್ಚಿ ನಿಂದ ಕೇಂಡನ ನಿಂದ ಕೇಂಡನ ಬಕ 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 ದಾದ ದಾದ మేక పడదు ದಾದ ಅಬ್ಬೋ ದಾದ దాదే ಆನಾಗತ್ತೈತ ಒಂದು ನೀ ಇದಾಯ್ತು ಹೇಳ್ತೀನಿ వెంకట ఇలాగ ఇజ్జత ఇక్ ಎನ್ನ ಕತೆ ಈ కుల్మే ಓಕೆ ಕ್ಯಾಂಪಂಟೆ ನರ್ಸರುತ್ತ ಪದ್ದರ್ಂಬ ಆಗಸ್ಟ್ ರಡ್ಡೆತ್ತಾನಿ ನಿಕಲಿಗೆ ತೊಕ್ಕೊಟ್ಟುಡು ಪಾರ್ದಿನ ಗೊತ್ತನಮ ಯಾರು ತೊಕ್ಕೊಟ್ಟುಡು
ಪಾದಿನಿ ರಟ್ಟು ಸರತ ಪದ್ನೋರ್ಮಗು ಏಪ ಬನ್ನಿ 2014 ಆಗಸ್ಟ್ ರಡ್ಡೆತ್ತಾನಿ ಪಾರ್ದಿನ ಗೊತ್ತನ ಟಿವಿ ಬರ್ತಿದ್ದೀನಿ ವೈರವಾತನದ ಬೇಪಾಡು ಮಾತ ಬರ್ತಿದ್ರು ಓ ರಾಮ ದೇವರಂದು ಅಕ್ಕ ಬರ್ದಿನ ಅಕ್ಕ ದಾದನ ಈ ವಾಸನ್ ಸೀನ 10 ರೂಪಾಯಿ ಬಂದ್ರೆ ಅಕ್ಕ ನಾನು ತೊಕ್ಕೊಟ್ಟು ಪಾಡ್ತೀನಿ ಈರ ಅವನ ಪಾಡ್ನಾಗ ದಾಲ ಹತ್ತಿಚ ಆತನು ದಾದಕ್ಕ ರಡ್ರೆ ಫೀಟ್ ದಾದ ಗುಂಡಿ ಆತ ಓ ದೇವರ ಒರ ಇಂಚ ಮೀನಿ ಪಾಡ್ದು ಪೇರು ಆಹಾ ಅಲ್ಲೊಬ್ಬಿನಿ వచ్చి ಬೊಕ್ಕ ಇಂಚ ಇಂಚತ್ತಿ ಬೊಕ್ಕ ಇಂಚ ಪಾರ್ದಿ ಇಂಚ ಇಂಚ ಗತ್ತಾಂಡ ಜಪ್ಪನ ಬಿಚ್ಚರ್ದಾನ ಇಂಚ ಇಂಚ ಪಾಡ್ತೀನಿ ಎಂಚ? ಇಂಚ ಪಾಡ್ತೀನಿ ಪಡ ಇಂಚ ಬಿಸತ್ತಿಡೆ ಪಾಡ್ತೀನಿ ಬಿಸತ್ತಿಡೆ ಆತ ಹತ್ತು ಬೊಕ್ಕ ಸಬ್ಬಲ್ಡ್ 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 ಇಂಚ ಪಾರ್ದಿ ಎಂಜಿನ ಬಾರ್ದಿನಿ ಉಜ್ಜಿ ಅಂದು ತೊಕ್ಕೊಟ್ಟದ್ದು ಬೀರಿ ಮುಟ್ಟ ಅಕ್ಕ ಒತ್ತಿಯ ಬಾರ್ದಿನಿ 26 ಗುಜ್ಜಿನ ಅಕ್ಕ ಒತ್ತಿಯ ಬಾರ್ದಿನಿ ಅಂಚತ್ತು ಪರಮಾತ್ಮ ದೇದಿಜೇರಾ ದೈದೇರು ದಾದಾ ಮರದಡಿ ಕಾಂಡಕ್ಕೆ ದೈದೇರು ಗುಜ್ಜಿ ಗುಜ್ಜಿ ಹತ್ತು ಮಾರೆ ಜೀವದ ಇದ್ಯಾರ ಕೆರ್ತಿದ್ಯಾರ ಮರ್ಡರ್ ಮಂತಿದ್ಯಾರ ಇಂದಮೇವು ಎಲ್ಲ ಸಮಾಜ ಸೇವೆದ ಬಗ್ಗೆ ಪನೊಚ್ಚಿ ಯಾನ ಕೀರ್ತಿನ ಕತೆ ನಿಮ್ಗೆ ಪನ ಒಂದು ಯಾನೆ ಪನ್ಪ ರಸಾರ್ಥ ಇರುವ ಜುಲೈ 32 ತಾನಿ ಸೋತಿರುವಾರ ಪಂಜು ಹಿಂದೆ ಹಾಕಿದ್ದ ಪಕ್ಕದ ನಾಚಿಗೆಟ್ಟವ್ರೆ ಯಾನೆ ಪನ್ಪೆ ಯಾನಿಗೆ ಪನ್ಪೆ ರಸರತ್ತ ಇರುವ ಜುಲೈ 30 ಏಪ ಜುಲೈ 30 ಜುಲೈ 30 ಹಾನಿ ದಾದಾನ್ ಪಂಡ ದಾದಾ ಕಡಲ ರಾತ್ರಿ ಪಂಡ ಕರಲೆ ಬೇರೆ ಬರ್ಬೋದು ಕರಲೆ ಪನ್ಪ ಅಂತಲೇ ಹಾನಿ ರಾತ್ರಿ ಅಕ್ಕನಲ್ಲ ಭಾವನಲ್ಲ ವೆಡ್ಡಿಂಗ್ ಆನಿವರ್ಸರಿ ಅವ ಆತ್ಮಂದು ಆತನ ಅಪ್ಪಾಗ ಖುಷಿ ಆತಂದು ಆತನ ಹಾನಿ ವೆಡ್ಡಿಂಗ್ ಆನಿವರ್ಸರಿ ಇದ್ದಾನಿ ಎಂಕಲಿಲ್ಲಡು ಕೋರಿ ಚಿಕನ್ ಚಿಲ್ಲಿ ಚಿಕನ್ ಪುಲಿ ಮುಂಚಿ ತೆತ್ತಿ ಗಸಿ ಬಂಗುಡೆ ಫ್ರೈ ಬೂತಾಯಿ ಫ್ರೈ ಪತ್ರಡ್ಡೆ ಪೆಲಕಾಯಿ ದಡ್ಡೆ ಸೇಮೆ ದಡ್ಡೆ ಕೊಟ್ಟಿಗೆ ದಾದಾ ನಿಖಲ್ ಅಷ್ಟೇ ಮೇತ ಅಕ್ಕನ ವೆಡ್ಡಿಂಗ್ ಆನಿವರ್ಸರಿ ಆತ ಐಟಮ್ ಬಂದಿನಿ ವೆಡ್ಡಿಂಗ್ ಆನಿವರ್ಸರಿ ಸುರೂತ್ ವೆಡ್ಡಿಂಗ್ ಆನಿವರ್ಸರಿ ಹಾನಿ ನಾನು ಆತ ಬರ್ತಾನಾಗ ಮೊಬೈಲ್ ಫೇಸ್ಬುಕ್ ಲೈವ್ ಬರ್ತದೆ ಫೇಸ್ಬುಕ್ ಲೈವ್ ಬರ್ಪಿನ ಬರ್ತದ ಅಕ್ಕನ ಭಾವನ ಚೊರೆ ಒಂದುಂಡು ಭಾವನ ಒಂಜೆ ಚೊರೆ ಅಕ್ಕನ ತಿನ್ಪಾಡು ಅಕ್ಕನ ಒಂಜೆ ಚೊರೆ ಬಾವಗೆ ತಿನ್ಪಾಡು ರಡ್ಡು ಜನ ತಿನ್ಪಾರಿಗೆ ಗೊತ್ತಾನ ನಾಚಿಗೆ ಮೊಗೆ ಕರ್ಮ ಅಹಂಕಾರ ಮಗಳಿಗೆ ಆತ ಬರ್ತಾನ ಕೇಳಿ ಆತ ಬರ್ತಾನಾಗ ಬಾವಾಗಿ ಏರುಂಡು ದಾದಾ ಪಿತ್ತ ಪಿತ್ತ ಅಪಘಾತ ಮಂತೇರಿ ಬಾವ ಪುನರ್ಬಲಿ ಬಾರಿ ಏರಿ ಪುನರ್ಬಲಿ ಎತ್ತು ಪರ್ತಜೇರು ಪರ್ತಜೇರು. ಅನ್ಬೆ ಬೈಗೇನ್ ಅಪಘಾತ ಮಂತೇರಿ ಬಾವ ಒಂಜಿ ಪುಂಡಿ ನುಪ್ಪುಂದು ಎತ್ತೇರು ಪುನರ್ಬಲಿಗೆ ಬಾಡಿ ಏರಿ ಪುನರ್ಬಲಿ ನಿಂತ ಭುಜಂಕು ಪುನರ್ಬಲಿ ಬರ್ತಜೇರು ಅಕ್ಕನ ಬಾವಾಗ ಬಾವ ಅಕ್ಕನ ಬಾಯಿಗೆ ತಲ್ಲಿ ಪುನರ್ಬಲಿ ಪುನರ್ಬಲಿ ದಕ್ಕದೆ ಮಾರೆ ಕಡೆ ಆತ ಬರ್ತಾನಾಗ ಅಕ್ಕಗ ದಾತಾಂಡು ಅಕ್ಕಗಳೇ ದಾದಾ ಪುನರ್ಬಲಿ ಪಿತ್ತ ಮಾರೆಯ ಪುನರ್ಪಳಿನ ದಕ್ಕಿರಲಿತ್ತು ದಾಗಿ ಅಕ್ಕಾಗಲ ಎಡ್ಡ ಪಿತ್ತಗು ಅನ್ಪ ಮಾರ ಇಂಚ ಕೇಳು ಅವಾಗ ಅಕ್ಕದಾದ ಮಂತೀರಿ ಬರಿತ ಬಿಸಲೆಡಿತ್ತಿನ ಪುನರ್ಬಲಿನ ಬಾರಿ ಏರಿ ಪುನರ್ಬಲಿ ಅತ್ತ ಮಾರೆ ತೆತ್ತಿನದಾದ ಮಂತೀರಿ 42 ತೆತ್ತಿಡು ಭಾವನ ದೊಂಡೆಗೆ ತಲ್ಲಿ ಸಾಯ್ತಾರ ಅಜ್ಜಿ ಸೈದು ಜೇರು ಕೂಡ 32 ತೆತ್ತಿಂದೆತ್ತು ಭಾವನ ಬಾಯಿಗೆ ತಾಳದು ಒಂಜಿ ಬಂಗುಡದ ಮುಳ್ಳು ಅಂತಲ್ಲಿ ಅಡೆಗೆ ಜಾಮ್ ಬಂಗುಡದ ಮುಳ್ಳಿ ನಿನಗವು ಅವು ಪಿದಾಯ ಬರ್ರೆ ಬಲ್ಲೆ ರಿಟರ್ನ್ ಬರ್ರೆ ಮುಳ್ಳು ಗಿಂಚ ತೆತ್ತಿ ಮಾತ ತಿಕ್ಕೊಂದು ಪುನಃ ದೊಂಡೆ ಅಡೆಗೆ ಬಾವ ಫಿನಿಶ್ ಸುರೂತ ಮಾಡ್ರ ಅಕ್ಕ ಐದು ಬೊಕ್ಕ ದಾದಂಡಿ ಐದು ಬೊಕ್ಕ ತೂಪೆ ತೆತ್ತಿದ ಕಜ್ಪು ಕಾಲಿ ಬಾಕಿ ದಿನ ಕಜ್ಪು ಬೆಚ್ಚ ಮಂತದ ಬರಿತಿಲ್ಲದಕ್ಲೆ ಕೊರಿ ದೇ ಓ ಕೊಂಜೆ ಅಂಚಕೆ ನತ್ತು ಮಾರೆ ನಿಕಲ ಕಜುಪುದೇಸಕ್ಕೆ ನತ್ತು ಸೈತನತ ಖಂಡನ್ ಕೆರ್ತನತ ಓ ಇಡಿಂಬಿ ದಾದ ಅಂತಾರ ಇಂದು ಐದು ಪಕ್ಕ ದಾದ ಗೊತ್ತುಂಡ ನಾಳೆ ಜನ ಬತ್ತೀನಿ ದಾದ ಗೊತ್ತಾನ ತೆತ್ತಿದ ಗಜಿಬ್ ಗಾಲಿ ಆತನ ಕಡೆ ಈ ಎಂತಿನ ಮಾರ ಪುನೋನು ದಾದ ಮಾನಾಯಿನ ಮಾರ ತುಂಬುದು ಕೊನೆ ಜೆತ್ತೋನು ಮಾತ್ರ ತುಂಬೇರ ಮಾರೆ ಅವಂಚನೆ ಎಂಗಳಾಟು ಪೂರ ಅಂಚಿನ ಆವಲಿ ಅಕ್ಕ ಆವಲಿ ಒಂಜಿ
ಭಾವನ್ ಕೆರ್ತೀನಿ ಕಂಡಾನೆ ಕೆರ್ತಿನ ಒಂಜಿ ಜೀವಂತ ಮಹಿಳೆ ಏಕೈಕ ವ್ಯಕ್ತಿ ಕಾಸೇದಿ ಸುರೂತ ಮಾಡ ಅವಳ ಬಿಸಾತಿ ಬತ್ತು ಬಗ ಎತ್ತಿ ನಿಗಲೇ ಬೊಕ್ಕೊಂದು ವಿಷಯ ಗೊತ್ತುಂಡ ಐದು ಮಕ್ಕಳ ಬುಧ ರಿಂಚೆತ್ತೀನಿ ಪಿಂಕಿ ರಾಣಿ ಐದು ಬೊಕ್ಕ ವೈರಲ್ ರಾಣಿ ಯಾರು ಫೇಸ್ಬುಕ್ ಲೈವ್ ಬರ್ತಿತ್ತ ಫೇಸ್ಬುಕ್ ಇವತ್ತು ಸಾಧಾರಣ ಒಂದು 400-500 ಜನ ಎತ್ತಿರು ಫುಲ್ ವೈರಲ್ ಮಂತಿನಿ ಅಂಚ ಭಯಂಕರ ಖುಷಿ ಉಂಟು ಮಾತ್ರ ಅಕ್ಕನೊಟ್ಟಿಗೆ ಸೇರ್ ನಮ್ಮನ್ನ ಭಾರಿ ಒಂಜಿ ನಿಖುಲ್ನ ಒಂದು ಖುಷಿ ಪಂಡ ನಿಖುಲ್ನ ಆಡಿಷನ್ ದ ಸೆಲೆಕ್ಷನ್ ಆತ ನಿಖುಲ್ ನನ್ನ ಪೋಲಿ ಆಯ್ನಾತ ಮಗ ಬೇಗ ಮಲ್ಲ ಡೀಲ್ ಉಂಡು ಐತ ಬಗ್ಗೆ ನಿಕ್ಲಿಗೆ ಇನ್ಫಾರ್ಮೇಶನ್ ಕೊಡ್ತಾರೆ ಅಪ್ಪ ಮುಜೆ ಸೆಲೆಕ್ಟ್ ಸತ್ಯ ಸೆಲೆಕ್ಟ್ ಪ್ರಾಮಿಸ್ ಅಕ್ಕ ಅಕ್ಕ ಕಾರಣ ಅಕ್ಕ ಅಯ್ಯೋ ಬರ್ಚಿ ಬರ್ಚಿ ಅದು ಮುಟ್ಟು ಮಸತ್ತ ಅಂತ ಈಗ ಅಕ್ಕ ಗಾಡ್ ಬ್ಲೆಸ್ ಓಕೆ ಥ್ಯಾಂಕ್ ಯು ಓಕೆ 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 ಥ್ಯಾಂಕ್ ಯು ಓಕೆ ಒಂದು ಬಾಲೆ ಒಂದು ಆಕೆ ಬೇಜಾರಂತ ಅವ ಒಂದು ಸತ್ಯ ಬನ್ ಏನ್ ನಮಗೆ ಸತ್ಯ ಅಕ್ಕ ಯಾರು ರಮೇಶ್ ಅಣ್ಣ ನಮಗೆ ರಮೇಶ್ ಅಣ್ಣ ಜಾನ ಮೆಂಟದ ವೈಟ್ ಅಂಡ್ ವೈಟ್ ಬೇಕಾರ್ಗ ಆ ಚೈನೂರ ಅದ ಸತ್ಯ ಅಕ್ಕ ಓಕೆ ಬರ್ಬೇ ಅದ ನೋಡಿ ನಮ್ಮ ಬ್ಯಾಗ್ ಬೇರೆ ಅದ ನೋಡಿ ಇನ್ನೊಮ್ಮೆ 2 ಲಕ್ಷ ದಿಕ್ಕು ನಡಿಬಿಟ್ಟು ಈ ಮೂಲೆನೇ ಕರೋಡು ಚಪ್ಪಕುಲ್ದು ಸಾಕಂಡ ಪನ್ಲೆ ಮಾತಾ ಸೇದ್ ತೆಲಿಪುಗಯೇ ಇಲ್ಲ ಇಲ್ಲಗ ಬರ್ಪತ್ತುಲೆ ಒಟ್ಟು ತೆಲ್